ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಕಾಂಡ ವ್ಲಾಗ್ ಶುರು ಮಂದ ಜಿತ್ತೆ ಮಧ್ಯಾಹ್ನ ಆಂಡ್ ಪದ್ರಾಡರ ಆಂಡ್ ಇತ್ತೆ ವ್ಲಾಗ್ ಮಂತಂದಿಲ್ಲ. ಇನ್ನು ಒಂದಟ್ಟು ಇಲ್ಲೊಕ್ಕೆಲ್ಲುಂಡು ಅಡೆಗೆ ಪಿದಡಿಯೆ ಯಾನ್ಲ ವರ್ಷಲ ಪೋಪಿನಿಂದುಂಡು. ವರ್ಷಗೆಲ್ಲ ಎಕ್ಸಾಮು ಇತ್ತೆ ಓದೊಂದಿಲ್ಲೆ ಆಡ ಓದುದು ಅಂಚಣ್ಣ ಮುಡ್ಚಿ ಬರ್ತೀನಿ. ಎಲ್ಲ ಎಕ್ಸಾಮ್ ಆಯ್ಕ ಅಂಚ ಅದೇ ಮಿತ್ ಬಲ್ಲೆ ಸ್ಟಿಕ್ಕರ್ ಮುಗಿದಿತ್ತಂಡು ಸ್ಟಿಕ್ಕರ್ ಪತ್ತವಲ್ಲ ಪಂಡ ಒಂದುವೆ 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 ಸೈಜ್ ನೆಕ್ತ ಸೈಜ್ ನಂಬರ್ ಎತ್ತಿಗೆ ಅವು ಬಲ ಮುಲ್ಪನೆ ಕೈತಲ್ ಒಂಜಿ ನಡತೊಂಪೊಂಡ ಒಂಜಿ 10 ನಿಮಿಷ ಮಿತ್ತದಾರುಲ್ಲೇರು ನೇಬರನ್ನ ಅಂಚ ಒಟ್ಟಿಗೆ ನಡತೊಂಪುಪ್ಪ. ಪೊಯ್ ಪೊಯ್ ಸೋಲಾರಾ ಇಂಕ್ಲೆ ಕೊಡೆ ಸೋಲಾರ್ ಪಾಡ್ದೇರು ಕೊಡೆ ರಾತ್ರಿ ಆತ ಪೊತ್ತೊಂತು ಜೋ ಚಾರ್ಜ್ ಆತಜಿ ತೋಜೋಡು ಇನಿ ಪೊತ್ತು ಪೊಯ್ ಪೊಯ್ ಬರ್ತಿದಾಯ್ ನಮ್ಮ ಅಂಚಿ ರೋಡಿಗೆ ಪೋರೆದ ಜೋರ್ದೊಂಡೆ ಯಾನೊಂಜಿ ಬಕ್ಕ ಆಚುಗೊ 500 ರೂಪಾಯಿದ ಅಪ್ಪ ಒಂಜಿ 2 ತಿಂಗಳು ಅಹನ ಪಲ್ಲೆ ಅಂಚಿದೆ ಗಣಪತಿ ನಾಗರಾಜಲ ದೇವಿ ಭಗವತಿ ಸನ್ನಿಧಾನಳು ಅಗ್ನಿಕುಂಡನು ಮಹಾರಾಜನ ಕೂಡಾಯಿ ಬಾನು ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ಶರಣಮಯ್ಯಪ್ಪ. ಇಲ್ಲಕ್ಕೆಲ್ಲ ಪೋದು ಬತ್ತ ಫೋನ ನಡ ತುಂಬೋಯ ಬನ್ನಾಗ ಎಂಕ್ಲೆ ಒಂಜಿ ರಿಕ್ಷಾ ದಿಕ್ಕಣ ಚೂರು ಅಲ್ಪ ಮಿತ್ತು ಬನ್ನಾಗನೆ ಲಾಯ್ಕಾಣ್ ದಿನ ದೊಂಬುಗು ಅಲ್ಪ ನಡ ತೊಂಬರ್ರೆಲ್ಲ ಬಂಗಾತು ಇಂಚಾನ ನಿರೇರಿತ್ತಿನ ನಡಪರ ಶೋಕಪ್ಪು ಅಲ್ಪ ನಡುಟು ಅಂತೆ ದೊಂಬು ಅಣ್ಣಲ್ಪ ರಿಕ್ಷಾ ದಿಕ್ಕಿನ ಜೀವ ಬತ್ತಿಲ್ಲ ರಿಕ್ಷಾ ರೆಡಿ ಇತ್ತನದ ಹಬ್ಬ ತುಪ್ಪೆ ಎಂಕ ತುಪ್ಪೆ ಚೀಪೆ ಪದ ನಮ್ಮ ಮೊರಡಿ ಕೊಯ್ಯಾತ ವರ್ಷ ಈ ಸೈಡ್ದಾ ಅಂಚಿ ಅಂಚಿ ಅಲ್ಪ 2-3 ಇತ್ತನ್ ತೂಲ ಉಂಡ ಕೊಯ್ದಾತನೆ ದಾಯಿ ಕೊಯ್ತೀನಿ ಅವು ಲತ್ತ ಇತ್ತನು ನಾವು ಅಂದ್ ಬಾವಲಿ ತಿಂದಿ ನಮ್ಮ ನೆಟ್ಟೊಂಜುಂಡು ಕೊಡಿ ಇಟ್ಟಂದ ಅವು ಉದ್ದ ಪೋತುನದ ಗೆಲ್ಲು ಉದ್ದ ಆಯ್ತು ಉದ್ದ ಪೋತಿನೆಟ್ ಐಟತ್ ಆಯ್ತಾ ಮೆಟ್ ಮಲ್ಲ ಉದ್ದ ಪೋತಿನೆಟ್ ಐಟೆ ಅಲ್ಲ ಅವು ಲತ್ತ ಅಂದ್ಯಾ ಕಡೆ ಮಾತ್ರ ಅಂದ್ವಾತೀನಿ ಬಡ್ಚಿ ಬಿಡು 2 ದಿನ ಪಾಟ್ ವರ್ಷು ಐಟಿಜ್ಜಿ ಬಲ ಬಲ ದೊಂಬುಗು ಬಲ ಬಲ ಓದು ನ ಬುಡ್ದು ಪೆರಂಕಾಯಿ ಕೊಯ್ಯರು ಹೊತ್ತೆ ಬಲ ವರ್ಷೋ ವರ್ಷೋ ಇಂದ ಚಿಪೆಂಡು ಸೀತಾಫಲ ಪರ್ನದನಿಗೆ ಹೈಟ್ ನಡುಟ್ಟು ಉಂಟು ಪೊಲಿ ಪೊಲಿ ಪೊಚ್ಚವೆ ಕೊಯ್ಯೊಚ್ಚಿ
ಅಲ್ಲ ಅವ ಅತ್ತ काय नव्हता ಅತ್ತ काय हो किमक्या ना ಒಂದಲ್ಲ ಅತ್ತ ನೆಟ್ ಎತ್ತಿನ ಅಪೇದ ಇಟ್ಟಿದ್ದೆ ಒಂಜಿಲ್ಲ ಅಪೇದ ಇಟ್ಟಿದ್ದೆ ಒಂಜಿಲ್ಲ बाबा येते ಅಪೇದ ಇಟ್ಟು ಕುಂಟರ್ದು ನಲ್ಪದ ಇಟ್ಟು ಚಿಡ್ಲು ಈಯ ಬಾತ್ರೂಮ್ ಉಡು टाकी करू మనకు చెట్టు పాడు కాలి పోపాడు మైపిತ್ತು ಗೊರ್ಗೆ ಸಿಂಟೆಕ್ಸ್ ಬರೀ ಇಟ್ಟು ಬಾವಲಿ ಪಕ್ಕಿ ಮಾತ ನೀರು ಪರಿಯಲು ಬರ್ತದೆ ಅವು ಉಚ್ಚಿದ ಪೋನಾಗ ಬಿತ್ತು ಬುಡ್ದಲ್ಲೇನು ಚಾಪಿನ ಪರ್ತಿದ ದೈ ಮಾತ ಸಿಂಟೆಕ್ಸ್ ಅಡಿ ಇಟ್ಟೇ ಆತನ ಸಿಮೆಂಟ್ದ ಮಿತ್ತಿಡು ಮೆಲ್ಲ ಸಿಂಟೆಕ್ಸ್ ಮೆಲ್ಲ ಕಾರಿರ್ನ ಅಲ್ಲ ಅವು ಸೈಪುಜಿ ತುಲೆ ಕೂಡ ತೆಗ್ಗುಲುಂಡು ಇಲ್ಲಿ ಅಂಚ ತೀರಿಡಿ ಬೂರಣ ದೆಪ್ಪುವರೆ ಎಂತಲ್ಲ ನೀ ಅರ್ಧ ಇಂಚ ದೆಪ್ಪುಲೆ ನೆಂದು ಅತ್ತೆ ಉದ್ದದ ಮುಲ್ಲೊಂಚಿ ಮುರಡ್ಡು ಉಂಡಲ್ಲಿ ಮುಲ್ ಈ ಮೆಟ್ಟು ಬಲ್ಲಿ ನೆಟ್ಟು ರಡ್ಡು ಉಂಟು ಹಾವು ದೆಪ್ಪುಲೆ ಮೆಲ್ಲ ಮೆಲ್ಲ ಪುಲ್ಲೆ ಬೇಕಂತೆ ಹೌದೇ ಪೊಚ್ಚಿ ಹೌದೇ ಪೊಚ್ಚಿ అంటే బ్రేక్ పడిన ఫోన్ ಮಸಾಲ ಹಸ್ಬೆಂಡ್ನ ಕೊಳಲಿಟ್ಟು ಇರಕ್ಕೆ ಚೂರು ಬೇಲೆ ಎತ್ತಲೆ ವರ್ಷಕ್ಕೆ ತೂದೆ ಬಾಕಿ ಇದೇ ಬೇಜಾರಣ್ಣೆ ಓದದು ಮುಗಿದು ಉಂಡ ಪೋತೋಲಿತ್ತೆ ಓದಾರ ಉದಾಸಿ ನೋಡು ಪೂಜಿ ಲಾಯಲ್ಲ ನೆರ್ಪಿನ್ನಿಕ್ ಬಲ ಬಲ ಅಯ್ಯೋ ದೊಂಕೊಚ್ಚು ವರ್ಷ ಏನು ಬಿಡು ದೊಂಕೊಚ್ಚು ಬಲ ದಾನೆ ರಾಜಕುಮಾರ ನಮ್ಮ ಮನೆಯ ರಾಜಕುಮಾರ ತಲೆ ಬಲ್ಲ ನೋಯ್ತಂದು ಪೋಪಿನ ವರ್ಷ ಬುಡಿಯ ವರ್ಷ ಕಾಕಟ್ಟ ವಚ್ಚ ಬುಡು ವರ್ಷ ಬುಡು ಆಂದ ಅನ್ಯಾಯ ಅಂತದೆ ವರ್ಷ ನೀ ಕಾಕುವೇನೆ ಬುಡು ಪೋಮೆ ಪೋಮೆ ರಾಜ ಪೋ ಅಯ್ಯ ಗೊತ್ತಾ ಬಂದುಲೆ ಪನ್ಯ ಪುನರ್ಪುಳಿ ತೊಟ್ಟಿದ ಚಟ್ನಿ ಮನ್ಪುಗ ಬಂದ ರಾತ್ರಿಗೆ ಎನ್ನ ಹಸ್ಬೆಂಡ್ ಬೊಕ ಮಾಮಿ ಬೊಕ ಎನ್ನ ಮಗೆ ನೆಟೆನ ಆಟ ಒಂಜಿ ಕಡೆ 75 ವರ್ಷದ ಆಟಗೆ ಅಂಚ ಅಡೆಪೋಯರು ಅಂಚ ಎಂಕ್ಲ ಮಗಲೆ ಎಕ್ಲ ಕಜಿಪು ಅಂಚ ಚಟ್ನಿ ಮನ್ಪುಗ ಅಂದ 4 ಪುನರ್ಪುಳಿ ತೊಟ್ಟೆನು ಬೆಚ್ಚ ನೀರಡು ಬೊದುಲಾರೆ ಪಾಡಿಯೆ ಅವಂಚಿ 1/4 ಗಂಟೆ ಆಂಡಲ ಬೊದುಲೋಡು ಇತ್ತೆ ಮಸಾಲ ಫ್ರೈ ಮಂತೊಂದುಲ್ಲೆ ಒಂಜಿ ಅರಿ ಬೊಳ್ಳುಳ್ಳಿ ಒಂಜಿ 4 ಮುಂಚಿ ಚೂರು ಖಾರ ಇಪ್ಪಡು ಪಂದು 4 ಮುಂಚಿ ಪಾಡೊಂದುಲ್ಲೆ ಒಂಜಿ ಚೂರು ಫ್ರೈ ಆಂಡ ಯಾವಣು ಜಾಸ್ತಿ ಫ್ರೈ ಆವಡೊಂದು ಇಜ್ಜಿ ಒಂಜಿ ಚಿಟಿಕೆ ಜೀರಿಗೆ ಪಾಡ್ಲಕ್ಕನೆ ಗ್ಯಾಸ್ ಆಫ್ ಮನ್ಪೊಡು ಜೀರಿಗೆ ಪಜ್ಜಿ ಪಾಡುಂಡಲ್ಲ ಆಪುಂಡು ಯಾನ್ ಚೂರು ಬೆಚ್ಚ ಮಂತೊಂದುಲ್ಲೆ ಒಂಜಿ 1/4 ಗಂಟೆ ತಾರಾಯ್ದೆ ತೊಂದೆ ಇತ್ತೆ ತಾರಾಯ್ಗೆ ನಮ್ಮ ಫ್ರೈ ಮಂತಿನಂಚಿನ ಮಸಾಲನ್ ಪಾಡ್ದು ಉಪ್ಪು ಪಾಡ್ದು ಬೆಚ್ಚ ನೀರುಡು ಚಟ್ನಿನ ಕಡೆಯುಡು ಅಪ್ಪ ಚಟ್ನಿ ಹಾಳಾಪುಜಿ ಯಾನ್ ಮುಲ್ಪ ಪುನರ್ಪುಳಿ ತೋಟೆನ್ ಬೆಚ್ಚ ನೀರುಡೆ ಬೊದುಲರೆ ಪಾಡ್ತೀನಿ ಅಂಚದ ಅವೇ ನೀರುಡು ಕಡೆಪೆ ಟೇಸ್ಟಿ ಆಯ್ನಂಚಿನ ಪುನರ್ಪುಳಿತ ಚಟ್ನಿ ರೆಡಿ ಆಂಡ್